ಕಾಫಿ ಟೇಬಲ್ ಕಾರ್ಯಕ್ರಮಕ್ಕೆ ಪಿರೋರ ಸ್ವಾಗತ. ನಮ್ಮೊಟ್ಟಿಗೆ ಉಳ್ಳೇರು ಅರವಿಂದ್ ಬೋಳಾರ್. ಸತ್ಯವಾದ್ಲ ಇನ್ನಿತ ಒಂಜಿ ಸ್ಟುಡಿಯೋದ ಅಟ್ಮಾಸ್ಫಿಯರ್ ಬಾರಿ ಖುಷಿ ಖುಷಿ ಇಟ್ಟು ಪೋಂದುಂಡು, ಶೋಲ ಖುಷಿ ಖುಷಿ ಇಟ್ಟು ಪೋಂದುಲ್ಲೇರು ದಾಯಪಂಡ ಖುಷಿ ಕೊರ್ಪು ನಂಚಿನ ಜನ ಬೈದಾರೆ ನಮ್ಮೊಟ್ಟಿಗೆ ಅರವಿಂದನ್ನೇ. ಸೊ ಅರವಿಂದನ ನಮ್ಮ ಕ್ವೆಶ್ಚನ್ಸ್ ದ ಸೀರೀಸ್ ನನ್ನ ಪಿರ ಕಂಟಿನ್ಯೂ ಮಲ್ಬೇಕ. ಒಂಜಿ ಒನ್ ವರ್ಡ್ ಕ್ವೆಶ್ಚನ್ ಅಂದು ಯಾನು ಒಂಜಿ ವರ್ಡ್ ಪನ್ಪೇರೆ ದಾದ ನೆನೆಪಾಪುಂಡು ಇರ್ ಪನ್ಲೆ. ಓಕೆ, ಟರ್ನಿಂಗ್ ಪಾಯಿಂಟ್ ಆಫ್ ಯುವರ್ ಲೈಫ್. ಟರ್ನಿಂಗ್ ಪಾಯಿಂಟ್ ಪಂಡ ಯಾನು ಒಂಜಿ ಕರ್ಬದ ಕೊಟ್ಟೇರು ವರ್ಕ್ ಮಲ್ತಂತೆ ಅಪ್ಪ ಕಾಪರ್ ನೈಲ್ಸ್ದ ವರ್ಕ್ ಮಲ್ತಂತೆ ಇಂಕ ಡ್ರಾಮಾಡು ಒಂಜಿ ಆಫರ್ ಬತ್ತದು ಏನ್ ಡ್ರಾಮಾಗ್ ಸೆಟ್ ಇನಿಕ್ ಮಲ್ಲ ಒಂಜಿ ಡ್ರಾಮಾ ಆರ್ಟಿಸ್ಟ್ ಅದು ಪುದರ್ದಿತ್ತುಂಟೆ. ಓ ಓಕೆ ಓಕೆ. ಸೊ ಅವು ಟರ್ನಿಂಗ್ ಪಾಯಿಂಟ್ ಏನ ಲೈಫ್ ಇಜಿನ ಇನ್ನಿಲ್ಲ ಇರ್ ಕರ್ಬದನೆ ಗೊತ್ತೊಂದಿತ್ತು ದೊಡ್ಡ. ಓಕೆ ಕೂಡ ನೀ ಅನ್ಕೇಂದ್ರೆ ಅರವಿಂದನ್ನೇ ಆಕ್ಟರ್ ಎತ್ತು ಇರಗ ಅವಕಾಶನೇ ಬತ್ತಿಜಿ ಅವಾಗ ಇರ್ದಾದ ಮಲ್ದವ್ರು ಯಾನು ಒಲ್ಲ ಕೂಲಿ ಬೇಲೆ ದಯಾತ್ವೆ ಸೂಪರ್ ಸೂಪರ್ ಕೂಡ ಬೇಗನಿಗೆ ಕೂಲಿ ಬೇಲೆ ದಯಾಗ ಆಪೇಂದ್ ಬಂಡ ಇಂಕ ಎಜುಕೇಶನ್ ಬಾರಿ ಕಮ್ಮಿ ಏನ್ ಆಜಿನ ಕ್ಲಾಸ್ ಕಾಲ್ನಿ ಎಜುಕೇಶನ್ ಮ್ಯಾಟ್ರೇ ಆಪುಜಿ ಎಂಕ್ಲೆ ಮತ್ತೆ ದಯಂತ ಪನ್ನಾಗ ಈ ರಾತ್ ತೆಲಿಪವರ್ ಎಂಕ್ಲೆ ಸ್ಟೇಜ್ ಹಿಡ್ಕೊಂಡಾಗ ಖಂಡಿತವಲ್ಲ ಆರ್ಟಿಸ್ಟಿಕ್ ಎಜುಕೇಶನ್ ಪೊಕ್ಕಡೆಗೆ ದಯಗನಿಗೆ ಡಾಕ್ಟರ್ ರಾಜ್ಕುಮಾರ್ ಕಲ್ತೀನಿ ಬಾರಿ ಕಮ್ಮಿ ನಿಜವಲ್ಲ ಅನ್ನ ಬಗ್ಗೆ ಪಾತ್ರನಾಥ ಎಂಕ್ಲೆ ಯೋಗ್ಯತೆ ಇಜ್ಜಿ ಅಂತೂ ಖಂಡಿತವಲ್ಲ ನಮ್ಮ ಕನ್ನಡ ಇಂಡಸ್ಟ್ರಿ ಅಥವಾ ಇಂಡಿಯನ್ ಫಿಲ್ಮ್ ಇಂಡಸ್ಟ್ರಿ ತೂನಂಚಿನ ಒನ್ ಆಫ್ ದ ಬೆಸ್ಟ್ ಆರ್ಟಿಸ್ಟ್ ಡಾಕ್ಟರ್ ರಾಜ್ಕುಮಾರ್. ಅಂಚನೆ ಫ್ಯಾಮಿಲಿ ರಡ್ಡು ಬಿಡದಿ ಇಂಚಿನ ಪಾತ್ರ ರಡ್ ಜೋಕಲ್ ರಡ್ ಜೋಕ್ ಒಂಜಿ ಬಿಡದಿ ಎಂಚಂಡು ಫ್ಯಾಮಿಲಿ ಬೆಸ್ಟ್ ಯಾಕಂದ್ ಬಂಡ ಫಸ್ಟ್ ಮಗಲ್ ಡಿಗ್ರಿ ಮಲ್ತೊಂದುಲ್ಲಾಲ್, ಸೆಕೆಂಡ್ 10th SLC ಪರೀಕ್ಷೆ ಓದೊಂದುಲ್ಲಾಲ್ ಇತ್ತೆ ಎಲ್ಲ ಎಂಜಿನ ನಿಮ್ಗೆ ಗೊತ್ತುಜಿ ಅಣ್ಣ ಎಂಕಲ್ ರೆಡಿ ಆದಪ್ಪ ಕಾಸ್ಪತ್ತೊಂದು ಬೇತ ಸಾರಿ. ತುಳು ಸಿನಿಮಾದ ಭವಿಷ್ಯ. ತುಳು ಭವಿಷ್ಯ ಕಲಾಭಿಮಾನಿಲ ನಿಖಲ್ನ ಕೈಟು ನಿಖಲ್ ತೂದು ಐಕ್ ಆಶೀರ್ವಾದ ಮಲ್ತಾರಂದಾಂಡ ನಿದ್ದುಂಬು ನಡ್ತೊಂದು ಸೂಪರ್. ವಿಗ್ನ ಒರಿಜಿನಲ್ ಶಿಸ್ತು ಇತ್ತಂಡ ಮಿತ್ತು ಪೂರ್ವಿ. ಅವಾರ್ಡ್ ಜನಪುಲ್ನ ಚಪ್ಪಾಳೆ ಅವೇ ಇರೇಗ ಅವಾರ್ಡ್. ವಾ ಸೂಪರ್, ವೆಲ್ ಸೆಟ್. ಕನ್ನಡ ಸಿನಿಮಾ ಆಫರ್ ತಿಕ್ಕನ ಪೋಪರ್. ವಾ ಸೂಪರ್. ಹೀರೋ ತುಳುನಾಡ್ದ ಅರ್ಜುನ್ ಕಾಪಿಕಾರ್. ಸೂಪರ್. ಫ್ರೆಂಡ್ಶಿಪ್ ಪಂಡ ಬೆಚ್ಚಾಪು ದಾನೆ ಫ್ರೆಂಡ್ಶಿಪ್ ಕಡೆಮುಟ್ಟ ಪೂಜೆ ರೀ ಇರೋದಾದ ನಾ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಆತನ ಫ್ರೆಂಡ್ಶಿಪ್ ಮಸ್ತ್ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಪಂಡ ಬೇಜಾರ್ ಸೂಪರ್ ಅಂಡ ಬಕ್ಕೊಂಜಿ ಫ್ರೆಂಡ್ಶಿಪ್ ಜಿಂಜ ಮುಟ್ಟ ಪೆರವಲ್ಲಿ ದೂರೋಡ್ದು ದೂರ ಎಡ್ಡೆಡು ಪೋವ ಮುಟ್ಟಾಯಿ ಪೆಟ್ಟಿಗೆ ನಮ್ಮ ಪೋಯ. ಅರವಿಂದ್ ನನ್ನ ಬಗ್ಗೆ ನಲ್ಲಾತ ಹೆಚ್ಚು ತೆರೆಯೊಂದಿಲ್ಲ ನಮ್ಮ ಕರೆಗೆ ಫ್ರೆಂಡ್ಶಿಪ್ ಎಂಚಿನ ಆಪುಂಡು ಒಂದಿಗ್ಲೇ ಗೊತ್ತಾಡ್ತುಲೆ. ಈ ಫಾಲೋವಿಂಗ್ ಆಕ್ಟರ್ಸ್ ಆತುಂಡ ಇರ್ ಕಾಂಡೆ ಲಕ್ನಾಗ ಇರ್ ರಾತ್ರಿ చెప్పినాಗ ಅರವಿಂದ್ ಅನ್ನೇನೆ ಕಾಂಡೆ ಲಕ್ನಾಗ ಇರ್ ಸುಂದರ್ ರೈ ಮಂದಾರ ಆತಾರ ಇರ್ ಅಪ್ಪಗ ಸುರು ಲಕ್ ದಾದ ಪನ್ಪಾರ್ ಪೇಪರ್ ನಡುವೆ ಅರ್ ಜಾಸ್ತಿ ಪೇಪರ್ ಓದುವೆ ಪೇಪರ್ ಕಾಂಡೆ ಓಲು ಎಂಚ. ಓಕೆ, ಸುಂದರನ ಬಗ್ಗೆ ಎಲ್ಲ ಗೊತ್ತಾಂಡ. ಭೋಜರಾಜವ ಮಂಜೂರಾತ್ ವರ್ಣ ಭೋಜರಾಜವ ಮಂಜೂರಾತ್ನ ಬಿಸಿ. ಹಲೋ ಬೋಲರ್ ಬೋಲರ್ ಒಂಚೂರು ಬಿಸಿ ಇಲ್ಲ ವರ್ಕ್ಶಾಪ್ ಒಂಚೂರು ಬೇಲ ಉಂಡೆ ಬೊಕ್ಕ ಮನ್ಪಾಯ ಬೊಕ್ಕ ಫೋನ್ ಬರ್ಪುಜಿ ಬೊಕ್ಕ ಹೀರೆ ಮಲ್ಬಿಡವು. ಓಕೆ ಸೂಪರ್. ದೇವದಾಸ್ ಕಾಪಿಕಾಡ್ ರೀ ಲಕ್ನ ಕೊಡ್ತಾಪ ನಾಟಕ ಬರೆದ ರಾತ್ರಿ ಜಪ್ಪನ ಕೊಡ್ತಾಪನಾರು ಹತ್ತು ಆರು ನಾಟಕ ಯಾನೊಂಜಿ ಕಲಾವಿದನ್ ತೂತೆಂದಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸಕಲ ಕಲಾ ವಲ್ಲಭಿ ಎಂದು ಬಂದ್ಬಿಟ್ಟು ಕಲಾವಿದೆ ಪುನಿ ದೇವದಾಸ್ ಕಾಪಿಕಾಡ್ ಅರೆಂಜಿನಂದ್ಗೆಂಡ ಡ್ರಾಮಾ ಆರ್ಟಿಸ್ಟ್ ಅಂತ ಪೂರಾ ಡ್ರಾಮಾ ಪೋದು ಪಿರಬತ್ತದ ಇಲ್ಲ ಪೊಗ್ಗುನಾಗ ಆರು ವ್ಯಾಂಡ್ ಕುಲ್ಲಿಯರಿಂದ ಕುಲೂಂತು ಒಂದೇ ಪೆರತ ಒಂಜಿ ಸೆಕೆಂಡು ಅದು ಜಪ್ಪಯ್ಯರ್ ಅಂಚಿನ ಒಂಜಿ ಆರ್ಟಿಸ್ಟ್. ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ ಆರು ಎಡ್ಡೆ ರೈಟರ್ ಅರ್ನಂಚಿನಂದಕೆಂಡು ಚೌಕಟ್ಟು ಏತ್ ಬರೆತೀರ್ ಆತೆ ಪಾತಿರೋ ಹಿಡ್ದು ಹೆಚ್ಚ ಬೋಯರ್ ಬಲ್ಲಿ. ಕಿಶೋರ್ ಡಿ ಶೆಟ್ಟಿ ದೇವತಾ ಮನುಷ್ಯ ಯಾಕೆಂದ ಆರು ಎಂಕ್ಲೆ ಮಾತ್ರತ್ ಆರ್ಟಿಸ್ಟ್ ಅಕ್ಲೆ ಮಾತ್ರತ್ ಏರ್ ಕಷ್ಟಡುಲ್ಲೇರು ಅಕ್ಲೆ ಸಹಾಯ ಮಲ್ಪನಂಚಿನ ಆ ಮನಸ್ಸನ್ನ ದೇವರು ಅರೆ ಕೊಡ್ತೀರ್ ಅಂಚ ಅದು ಗ್ರೇಟ್ ಆರ್ಟಿಸ್ಟ್. ಸೂಪರ್ ಈತ್ ಮಾತು ಎಂಕ್ಲೊಟ್ಟಿಗೆ ಪಾತೆರ್ಯಾರು ಮಸ್ತ್ ಖುಷಿ ಅಂಡಿ ಎಂಕ್ಲೆಗೆ ಐಡ್ದು ಬೊಕ್ಕ ನನದ ಇರ್ನ ಸಿನಿಮಾದ ಜರ್ನಿ ಅವಡ್ ದಾದ ಬರೋಂದುಂಡಿರ್ನ ನನದ ಸಿನಿಮಾ ಐತ ಬಗ್ಗೆ ದಾಲಪ ನನತ್ತೆ ಒಂತ ದಿನಟೆ ದಬಕ್ ದಬಾಯಿಸ ಬರ್ಪುಂಡು ಐದು ಬೊಕ್ಕ ಡೊಂಬರಾಟ ಬರ್ಪುಂಡು ಐದು ಬೊಕ್ಕ ಪನೋಡಾ ಬಡ್ಚ ಬರ್ಪುಂಡು ಬೊಕ್ಕ ಅಂಚನೆ ಪೆತ್ತ ಪೆತ್ತ ಫಿಲ್ಮ್ಲು ನಾನು ಬರೆಯರಂಡು ಪಿಲಿಬೈಲಿ ಅಮ್ಮನಕ್ಕ ಏಸ ಇಂಚಿನ ಮತ್ತೆ ಕೆಲವು ಫಿಲ್ಮ್ ರೆಡಿ ಆದುಂಡು ಥಿಯೇಟರ್ದ ಸಮಸ್ಯೆ ಎತ್ತಿನೇರ್ದವರು ಅಂತ ಲೇಟ್ ಮಲ್ತೊಂದಿರ್ಲಿರ್ಬೇಕು ಅಂಜಿನಂದ್ಗೆಂಡ ಕೆಲವು ಫಿಲ್ಮು
ಬತ್ತಂಡು ಪೋಂಡು ಅಂಚಾದ್ ಬಾರಿ ನನ ತುಂಬ ಜಪ್ಪುನಕ್ಲು ಬಾರಿ ಜಾಗ್ರತೆ ಜಪ್ಪೋಡು ಒಂಜಿ ಕ್ಯೂ ಕೊರ್ಲೆಕ್ ಆತನು ಒಂಜಿ ಲೆಕ್ಕೊಡು ಎಡ್ಡೆನೆ ದಾಯಕಂದಿಗೆಂಡ ಪ್ರಾಜೆಕ್ಟ್ ಓ ಉಂಡು ಕಾನ್ಸೆಪ್ಟ್ ಉಂಡು ಐನು ಸುರು ಗಟ್ಟಿ ಮಲ್ಪಲೆ ಐ ಓ ಬೋರ್ಡು ಐನ್ ಮಾತ್ರ ಯೂಸ್ ಮಲ್ಪಲೆ ಪೊಕ್ಕಾಡೆ ಖರ್ಚು ಮಲ್ತದ ಫಿಲ್ಮ್ ಮಲ್ತದ ಪ್ರಯೋಜನ ಕಾನ್ಸೆಪ್ಟ್ ಗಟ್ಟಿ ಬೋರ್ಡು ಕಾನ್ಸೆಪ್ಟ್ ಗಟ್ಟಿತನ ಓಕೆ ಓಕೆ ವಾ ಸೂಪರ್ ಅರಿಂದ ಬೊಕ್ಕ ಕುಡೊಂಜಿ ನಮ್ಮ ಎಂಚಿನ ಜರ್ನಿ ಇಂದ ಪನ್ನಾಗ ಐತೆ ನಾಟಕಡ್ ಇರು ಮೂಜಿ ಟೀಮ್ ಇಡ್ಲ ವರ್ಕ್ ಮಲ್ದಾರ ಆ ಮೂಜಿ ಟೀಮ್ ದ ಡಿಫ್ರೆನ್ಸ್ ಎಂಚಿನ ಇತ್ತೆ ಕಾಪಿ ಕಾರ್ಡ್ ನೆಟ್ಲ ವರ್ಕ್ ಮಲ್ದಾರ ಕಿಶೋರನ ನೆಟ್ ವರ್ಕ್ ಮಲ್ದಾರ ವಿಜಯನ ನೆಟ್ ವರ್ಕ್ ಮಲ್ದಾರ ಮಾತೆಡ್ಲ ಇರಗ ಕ್ಲಾಪ್ಸ್ ಆವಡ್ ಅತ್ತಂಡ ಪುದರ್ ಆವಡ್ ಮಾತ ತಿಕ್ಕದಂಡ ಆ ಮೂಜಿ ಟೀಮ್ ಎಂಚ ಪೋಂಡಿರ್ನ ಜರ್ನಿ ಯಾನು ಆರ್ಟಿಸ್ಟ್ ಆದ ಜರ್ನಿ ಮಲ್ದಿನ ಎಂಕ ಮೂಜಿಲ ಒಂಜೆಲಕ ಒಂಜಿ ಹಾಂಡ ಎಂಗಿನಂದಕ್ಕೆ ಮೂಜಿ ಇಟ್ಲ ಉಪ್ಪುನ ರೀತಿಗೆ ನೆಟ್ ಮತ್ತು ವ್ಯತ್ಯಾಸಲು ದೇವದಾಸ್ ಕಾಪಿ ಕಾರ್ಡ್ ನೆಟ್ ಎಂಜಿನಂದಕ್ಕೆ ಎಂಡ ಒಂಜಿ ಮಾಸ್ಟರ್ ನಮ್ಮ ಒಟ್ಟಿಗೆ ನೆಪ್ಪೇರು ಅಂಚ ಪಂಡದು ವಿಜಯ್ ಕುಮಾರ್ ಕೊಡೇಲ್ ಬೆಲ್ಲ ಟೀಮ್ ಬಂದಾಗ ವಿಜಯ್ ಕುಮಾರ್ ಕೊಡೇಲ್ ಬೆಲ್ಲ ಎದುರು ಪೋಯರು ನಮ್ಮ ಸ್ಟೇಜ್ ಒಪ್ಪುವ ಕಿಶೋರ್ ಡಿ ಶೆಟ್ಟಿ ಅಂಚಾತ್ ಕಿಶೋರ್ ಡಿ ಶೆಟ್ಟಿ ಡೈರೆಕ್ಷನ್ ಮಲ್ತು ಪೋಯರು ಮಾತಾಪೇರು ಆರ ಅಪರೂಪ ಬರ್ಪೇರು ಪೋಪೇರು ಅಂಚಾದ ನಮ್ಮ ಮುಲ್ಪ ಬೆನ್ಪುನ ಮೂಜಿ ತಿಕ್ಕಲ ಪರ್ಫೆಕ್ಟ್ ಆದ ಬೆಂದಂಡ ಮೂಜಿ ಟೀಮ್ದಲ್ಲ ನಾಟಕ ಪರ್ಫೆಕ್ಟ್ ಆದ ಹಿಟ್ ಆಗ ವಾವ್ ಸೂಪರ್ ಅದು ನಾನು ಮಸ್ತ್ ಥ್ಯಾಂಕ್ಸ್ ಇರು ಕಾಫಿ ಟೇಬಲ್ ಕಾರ್ಯಕ್ರಮಕ್ಕೆ ಬತ್ತಿನೇಕ ನಿಜವಾದ ಕಾಫಿ ಟೇಬಲ್ ಇರೇನು ಮಿಸ್ ಮಲ್ತೊಂದಿತ್ತು ಇದ್ನಟ ಜನಕ್ಕೂ ಕೇಳೋಂತಾರೆ ಯಾಪ ಅರವಿಂದ ನಾನು ಲೆಪ್ಪುವಾರ ಅರವಿಂದ ನಾನು ಲೇದ ಅಂಕುಲು ಅರವಿಂದ ನಾನು ಉಲಾಯ್ ಲೇದೆ ಉಲಾಯ್ ಪ್ರೋಗ್ರಾಮ್ ಲೇದ ಸೊ ಅರವಿಂದ ನಿಕ್ಲಿಗೆ ಮಾತಿರ್ಲಗ್ಲ ನನ್ನಲ್ಲ ಕೈತಲ್ಲ ಆತೇರಿಂದ ಎನ್ವೆ ಥ್ಯಾಂಕ್ ಯು ಸೋ ಮಚ್ ಅರವಿಂದ ಒಂಜಿ ರೀಸೆಂಟ್ಲಿ ಆಕ್ಸಿಡೆಂಟ್ ಆತನ ಅರವಿಂದ ಗೊಂತ ಕೈಕ್ ಮಾತಾಡ ಬೇಗ ರಿಕವರಿ ಆವಡ್ ಖಂಡಿತವಲ್ಲ ನಿಕ್ಲ ಫ್ಯಾನ್ಸ್ ನಕ್ಲ ಆಶೀರ್ವಾದ ಇತ್ತಂಡ ಅರೆಗ್ ಪ್ರೀತಿ ಇಂಚೆನೆ ಕೊರೊಂದು ಪುಲೆ ಮಾತ ರಂಗಭೂಮಿಗ್ಲ ಮನ್ಪುನಂಚಿನ ಪಿಕ್ಚರ್ಗ್ಲ ಸೊ ಅರವಿಂದನ ಆಲ್ ದ ಬೆಸ್ಟ್ ಇರೆಗ್ ಮಾತ ಬರ್ಪುನ ಪಿಕ್ಚರ್ಗ್ ನನೋರ ಇರೆಗ್ ಥ್ಯಾಂಕ್ಸ್ ಕಾಫಿ ಟೇಬಲ್ ಕಾರ್ಯಕ್ರಮಕ್ಕೆ ಬತ್ತಿನೇಕ ಸೊ ಕಾಫಿ ಟೇಬಲ್ ಕಾರ್ಯಕ್ರಮ ಇನ್ನಿತ ಕಾರ್ಯಕ್ರಮ ನಮ್ಮ ತುಳು ಮಾಣಿಕ್ಯ ಅರವಿಂದ್ ಬೋಳಾರ್ನೊಟ್ಟಿಗೆ ಪಾತಿರ್ಯ ಅಂಚನೆ ನೆಕ್ಸ್ಟ್ ಎಪಿಸೋಡ್ಗೂ ಕೂಡೊಂದು ಗೆಸ್ಟ್ನೊಟ್ಟಿಗೆ ಪಾತಿರ್ಗ ಆ ತೇಟ ನಿಕುಲ್ದೆ ತೊಂದರೆ ಲಾಂಗ್ ಕಾಫಿ ಬ್ರೇಕ್.